ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಕಾರ್ತಿಸ್ ವ್ಲಾಗ್. ಸೊ ಇನಿ ಮಂಗಳವಾರ ಟೈಮ್ ಐತಾತು ಚೂರು ಬಿಡ್ಕನ 2:10 ಆತುಂಡು ಯಾನೊಂಚೂರು ಪಿದಾಡ್ದೆ ದಾಯಪಂಡ ಎಲ್ಲೆ ಪರ್ಬ ಗಣೇಶ ಪರ್ಬ ಆತೆ. ಸೊ ಅಂಚ ಅದಕ್ಕೆಲ್ಲ ಒಂಜಿ ವಸ್ತುಲೆ ಎಂತ ನೋಡು ಪರ್ಬ ಬನಿ ಬೊಕ್ಕ ಆಯ್ತು ಒಂಜಿ ಶಾಪಿಂಗ್ ಉಂಡು. ಸೊ ಅಂಚ ಅದು ಪಿದಾಡ್ದು ಉಂಟುದೆ ಮೇರ್ ಬತ್ತೇರು ಬಲಾ ಪೋಯ್ ಅಂದು ಒಡೆ ಪೋಪುನು ತನಿಷನ್ ಲೆತ ಬರ್ಪುನ ಟೈಮ್ ಅಂಡು. ಸೊ ಅಂಚ ಅದು ಯಾನ್ ಅಂಗಿ ಪಾಡ್ ಬಂದಾಗ ರಿಯಲೈಸ್ ಆದ ಅವ್ರ ಮಾಯ ಅದು ಬಿಡ್ತೇರು ಯಾನ್ ಪಂಡ ಎನ್ನಿ ಆಯನ್ ಪಿಕ್ ಮಂತೊಂದು ಶಾಪಿಂಗ್ ಪೋಪುನ್ ತೋಜೋಡು ಅಂಚ ಬತ್ತೇರ್ಬೇಕ ಅಂದ್ ಬೊಕ್ಕ ತೊಂಡ ಆರಿಗೆ ನೆನಪೇ ಇಜ್ಜಿ ಬೊಕ್ಕ ಇತ್ತೆ ಪೋಯರು ಶಾಲೆಗ್ಲೆ ತಂದು ಬರೆ ಯಾನ್ ಪಿದಾಡ್ದೆ ನಾನು ಹಾಕುಲ್ ಬತ್ತದು ವನಸಾದು ಕಿಚನ್ ಪೂರ ಒಂಜಿ ರೌಂಡ್ ಪೂರ ಮಧ್ಯಾಹ್ನದ ಪೂರ ಕ್ಲೀನಿಂಗ್ ಮಂತದೆ ನನ್ನ ಪಿದಾಡ್ನು ನಂಗಿ ಬಹುಶಃ ಮೋಸ್ಟ್ಲಿ ಚಂಡಿ ಆಪುನೋ ಚಾನ್ಸಸ್ ಉಂಡು. ಬಟ್ ದಾದ ಮನ್ಪುನ್ ಕೈ ಬಚ್ಚು ನಾನು ಕಿಚನ್ಗೆ ಪೋಪೆ ಅಲ್ಪ ಒಂಜಿ ಉಂಡತೆ ಕಟ್ಟೆ ಆಯ್ತು ದಿಪ್ಪ ತಿರ್ಗ. ಸೊ ಅಂಚ ಮುಲ್ಪ ಆ್ಯಕ್ಚುಲಿ ಬಾಕಿಲ್ದಲ್ಪ ಕಿಚನ್ದ ಬಾಕಿಲ್ದಲ್ಪ ಒಂಜಿ ದೋಷ ಉಂಡು ಯಾನಿತ್ತೆ ಉಲಾಯಿ ಪೋಯ್ ಕೂಡಲೇ ಅಲ್ಲೇ ಒಂಜಿ ಗಾಡಿ ಬತ್ತೆ 2 ವೀಲರ್ ಮಾತ್ರ ಅವು. ಸೊ ಅಂಚ ಇಜ್ಜಿನ ದಾಲಪಣ್ಣ ಬಿಲ್ಕುಲ್ ದ ನಿಶಬ್ದ ಪುಣ್ಯ ಉಲಾಯಿ ಬತ್ತಿ ಕೂಡಲೇ ಸ್ಟಾರ್ಟ್ ಆಪುಣು. ಸೊ ಇನಿ ಗೌರಿ ಹಬ್ಬ ಇಂಕ ದೊಂಪುಡ್ಕೊಂಡು ಓಕೆ ಇನಿ ಗೌರಿ ಪರ್ಬ ಮಾತ್ರಿಲ್ಲ ಗೌರಿ ಪರ್ಬದ ಶುಭಾಶಯ ಏನೋ ವಿಶ್ ಲೇಟ್. ಸೊ ಈ ವಿಡಿಯೋ ಎಲ್ಲ ಬಂದಾಗ ಗಣೇಶ ಫೆಸ್ಟಿವಲ್ ಆಗುತ್ತೆ. ಸೊ ಇತ್ತೇನೆ ಅಡ್ವಾನ್ಸ್ ವಿಶಸ್ ಎಂಕ ಅಡ್ವಾನ್ಸ್ ಬಟ್ ನಿಕಲೆ ಕರೆಕ್ಟ್ ಆಗಿ ಕೂತ್ಕೊಂಡು ಮಾತ್ರಿಲ್ಲ ಗಣೇಶ ಪರ್ಬದೆಲ್ಲ ಶುಭಾಶಯ. ಸೊ ಕೆಲವೊಂಜಿ ಬಸ್ಸುಲೆ ಪರ್ಬ ಪನಿಬೋಕ ನಮ್ಮ ಇಲ್ಲ ಕನ್ನಡ ಹಾಕೊಂಡು. ಸೊ ಅಂಚ ಅದು ಆಯ್ತು ಶಾಪಿಂಗ್ ಉಂಡು. ಸೊ ಶಾಪಿಂಗ್ ಪೋನಾಗ ಅಲ್ಪದಾಲ ವಿಡಿಯೋ ಮಲ್ಪರೆ ಆಂಡ ಮಂತ್ಲೆ ಆಯ್ಪಂಡ ಕೈಟು ತೊಟ್ಟೆಲ್ ಪೂರ ಉಂಡು ತೊಟ್ಟೆ ಮೊಬೈಲ್ ಅವನಿನ ಬೆಲೆ ಎನ್ನ ಮೊಬೈಲ್ ಬುಕ್ ಒಲಾಂಡಲ್ಲ ಬುಡ್ದು ಪುಡಿ ಪುಡಿ ಅದು ಚೂಚೂರಾವು ಬಗ್ಗೆ ಯಾರೇನಿತ್ತು ನೋಡು ಆ ಮೊಬೈಲ್ ಐಗೋಸ್ಕರ ಆಂಡ ಯಾನು ವಿಡಿಯೋ ಮಲ್ಪೆ ಎನ್ನವನ್ನ ಸಾತುಡು ಎನ್ನ ಬಜ್ಜಿ ಗಟ್ಟಿ ಆತುಡು ಇತ್ತೆ ಡ್ರೆಸ್ ಪಾಡ್ದು ಆತುಡು ಪಿರ ಚೇಂಜ್ ಮತ್ತದು ಇಲ್ಲದ ಡ್ರೆಸ್ ಪಾಡರೆ ಆವತ್ತು ನೇ ಟೆನ್ಷನ್ ಸಿಂಕುದು ದೂರ ಆಗ್ತದ್ದು ಬಾಜನ್ನ ಮಂಜಿರಪ್ಪರ ಪದಕ್ಕೆ ಉಂಟೆ ತುಲೆ ಗಾಡಿ ಗರ್ವ ಬರ್ಪುಣಿ ಇಂಕ ಗಾಡಿ ದೊಕ್ಕದೀನಿ ಯಾರು ಲೈ ಬಂದಾಗ ಒಂದು ಪಾತ್ರೆ ನುಗ್ಗೆ ಶಬ್ದ ಮತ್ತೊಂದು ಬರ್ಪೇರು ಮಾತೆಲ್ಲ. ಸೊ ಮಾಸ್ಕ್ ಪೂರ ರೆಡಿ ದಿತ್ತೆ. ಸೊ ಹಾತೆ ಬೊಕ್ಕ ತುಕ ಅಲ್ಪದಾದ ವಿಡಿಯೋ ಮಲ್ಪರೆ ಆಪುನು ಒಂದು ಖುಷಿ ನೀನಿ ಟೆರೆಸಲ್ ಬಿಡ್ತಾ ಇನ್ನಿಲ್ಲ ಎಲ್ಲೆಲ್ಲ ರಟ್ಟು ತಿನ್ನೋ ಟೆರೆಸಲ್ ಬಿಡ್ಲೆ ಪಂತೆ ದಾಯಕ್ ಪಣ ಮೂಲೆ ಯಾನ್ ರಂಗೋಲಿ ಪಾಡ್ವೈತೆ. ಸೊ ರಂಗೋಲಿನ ಪೂರ ಆಯ್ಕೆ ಪೂ ಪೂರ ಪಾಡ್ದುಪ್ಪೆ ಒಂಚೂರು ಮಸ್ತತ್ತು ಒಂಚೂರು ಒಂಚೂರು ರಟ್ಟು ಮೂಜಿ ದಂಟು ದೀದುಪ್ಪೆ ಅವೇನು ಪೂರ ಆಗಿದ್ದು ತಿಂದು ಬೊಕ್ಕ ರಂಗೋಲಿ ಇಡೀ ಫುಲ್ ಸ್ಮ್ಯಾಶ್ ಪಂಡ ಒಂದು ಮೊಟ್ಯಾಶ್ ಮಂತು ಉಟ್ಪುಣು ಪೂರ ಚೆಲ್ಲ ಪಿಲ್ಲಿ ಹಾಪುಣು ಆಯ್ಕೋಸ್ಕರ ರಟ್ಟು ದಿನ ಪರ್ಬಾಗ ಅವೇನು ಟೆರೆಸಲ್ ಬಿಡ್ಲೆ ಮಧ್ಯಾಹ್ನ ಮುಟ್ಟ ಟೆರೆಸಲ್ ಉಪ್ಪಾಡು ಬೊಕ್ಕ ಕಂತದ ಕಟ್ಟುನು ಬೊಕ್ಕ ಬಾಯಿ ಬುಕ್ಕ ಫ್ರೀ ಬಿಟ್ಪುನು ಒಂಚೂರು ಪರ್ಬ ಪನಿ ಬೊಕ್ಕ ಇಲ್ಲದ ಎದುರು ಒಂಚೂರು ಆ ಪರ್ಬ ಅಂದ್ ಫೀಲ್ ಆವಡಿ ರಾಂಡಲ್ಲ ಇಲ್ಲ ಬಂದಾಗ ಒಂಜಿ ಥರ ವಿಚಿತ್ರ ಪುಳ ಚಲ್ಲಪಿಲಿ ಆದಿತ್ತು ನರಕ ಹಾಪುನು ಅಂಚಾದ ಮಿತ್ತು ಬಿಡ್ಲೆ ಅಂತಂತೆ ಬೊಕ್ಕ ಎಂಕಲ್ನ ಪುಚ್ಚೆ ಉಂಡತ್ತೆ ಅವು ಇಲ್ಲಗೆ ಬರ್ಪುಜಿತ್ತೆ ದೂರನ ಸರ್ಕಿಟ್ ಇಡೀ ದಿನ ತಿರ್ಗೊಂದು ಪೋಣು. ಸೊ ಓಕೆ 2 hours later ಫೈನಲಿ ಸಾಮಾನ್ ಪೂರ ಕಂತದಾಂಡು ಒಂದು ಬಾರೆದೆರೆ ಆಲ್ರೆಡಿ ಇತ್ತಿನ ಇತ್ತೆ ಪಿರ ಫ್ರೆಶ್ ಬಾರೆದೆರೆ ಕನತ ಬೊಕ್ಕ ಪೂರ ಕೆಲವೊಂಜಿ ತರಕಾರಿ ಕೆಲವೊಂಜಿ ಫ್ರೂಟ್ಸ್ ಪರ್ಬಾಗ ಪೂರ ಮಲ್ಪರೆ ಬೋಡತ್ತೆ ಒಂದೊಂಜಿ ತುಲೆ ಯಾನ್ ಫಸ್ಟ್ ಟೈಮ್ ತೂಪುನು ಈ ಕಲರ್ದ ಸೌತೆಕಾಯಿ ಕೆಲವರ ಇಂಚ ವಿಚಿತ್ರ ಆಪುಂಡು ಊರ್ದ ಸೌತೆಗೆ ರಡ್ಡೆಕ್ 100 ರೂಪೀಸ್ ನೆಕ್ ಒಂಚೂರು ಕಾಸ್ಟ್ಲಿ ಅಂತ ಫೀಲ್ ಆಂಡೆ ಬಟ್ ದಟ್ಸ್ ಓಕೆ. ಬೊಕ್ಕ ಮೂಲ ಪೂರ ಕೆಲವೊಂಜಿ ಉಂಡೆಗಳು ದೇವಿಯರ್ನ ಎದುರು ದೀಪು ನಂಚಿನ ಬೊಕ್ಕ ಫ್ರೂಟ್ಸ್ ಪರ್ದು ಬೊಕ್ಕ ಅಲೆ ಫೈನಲಿ ಕುಕ್ಕುದ ತಪ್ಪು ಒಂದು ಕುಕ್ಕುದ ತಪ್ಪು ಫೈನಲಿ ಕರೆಕ್ಟ್ ಆದ ಪನೊಂದುಲೆ ಕುಕ್ಕುದ ತಪ್ಪು. ಬೊಕ್ಕ ಚಕ್ಕುಲಿ ಉಂಡು ಬೊಕ್ಕ ಸ್ವೀಟ್ಸ್ ಉಂಡು ಸ್ವೀಟ್ಸ್ ತೊಟ್ಟೆ ಉಂಡು ಬಾಲೆ ಉಂಡು ಓಕೆ ನೇತೆ ಉಂಡೆ ಹಿತ್ತು ಪೂರ ಶಾಪ್ ಮಂತ್ ಕನತ ಕೈ ಇಡೀ ಬೇನೆ ಅವರೇ ಸ್ಟಾರ್ಟ್ ಆಂಡ್ ಆಯ್ತು ಒಟ್ಟಿಗೂ ದೊಂಬುಲ ಸೇ ಹಾಯ್ ಕಮ್ಯ ಐ ಆಮ್ ದ ಟೀಚರ್ ಆಫ್ ದಿ ಸ್ಕೂಲ್ ತನಿಷಗೊಂಜಿ ಕೊರ್ದು ಪೋದಿತ್ತೆ ಅನ್ ಪೋನಾಗ ದಾದ ಕೊರ್ದಿತ್ತೆ ಓದರೆ ಕೊರ್ದಿತ್ತೆ ಇತ್ತೆ ಏತು ಓದುದರ ಪೂರಾ ಗೊತ್ತಾಪು ಓವು ಗೀದೆ ಈರುಳ್ಳಿ ಚೀಲದಲ್ಲಿ ಉಳಿದಿತ್ತು ಚೀಲದಲ್ಲಿ ಉಳಿದಿತ್ತು ಇಟ್ಟೆ ಮುಲಂಜಿ ಜನ ಉಂಡು ತುಚ್ಪಾವೆ ತುಲೆ ದಾಲ ಟೆನ್ಷನ್ ಇಜ್ಜಿ ಲೈಫ್ ಬಾಬಾನು ಡೋಂಟ್ ದಾಲ ಟೆನ್ಷನ್ ಇಜ್ಜಿ ಇನಿ ತಾನೆ ಕಾಣೆ ಮಾತಾಡಲ್ಲ ಪಂಡೆ ಕಾರ್ತುಲ ಆಪುನು ಮುಟ್ಟರೆ ಬಲ್ಲಿ ಬರ್ಪುಜಿ ಪುಚ್ಚೆ ತಿರ್ಗರೆ ಪೋಪುನು ಅಂದ ಈಗ ಕೇಂದ್ರ ಹೋಗಿತ್ತೆ ಪಿರ ಬೈದನು ಖುಷಿಲಾ ಜೈತ ನಾಟಕ ಜೈದನ್ ಬಿಡು ಬುರ್ಚೆ ಬಾಲೆ ಡೋಂಟ್ ಹರ್ಟ್ ಪುಚ್ಚೆ ಪಾಪದ ಪುಚ್ಚೆ ಪಾಪದ ಪುಚ್ಚೆ ಮುಸುಡುದಿಲ್ಲ. 3 hours later
ಅಂಡಪ್ಪ ಕತ್ತಲೆ ಆ್ಯಂಡ್ ನಮ್ಮ 3 times ಇಂದು ಒಂದು 4th ಟೈಮ್ ಆತನ ಒಂಜಿ 8:30 ದಾದನ ಆ್ಯಂಡ್ ಅಂಚನೆ ಮೂಲು ಒಂಜಿ ಯಮಿ ಯಮಿ ಪೊಟ್ಯಾಟೊ ಫ್ರೈ ಮಂತದೆ ಯಾನು ದಾಯ್ಕ್ ಪಂಡ ಈ ಕೋರಿಗಿರಿ ಪೂರ ತಿನ್ನರೆ ಇಜ್ಜಿನಿ ಟೊಮೆಟೊ ಸಾರು ಬೆಂಡೆಕಾಯಿ ಪಲ್ಯ ಉಪ್ಪಟ್ಟು ಪಚ್ಚಿರುಂಡು ಮಧ್ಯಾಹ್ನದ ಬೆಂಡೆಕಾಯಿ ಪಲ್ಯಲ ತಿನ್ಪುಜಿ ಉಪ್ಪಟ್ಟು ಪಚ್ಚಿರ್ಲ ತಿನ್ಪುಜಿ ಟೊಮೆಟೊ ಸಾರ್ದು ಟುನರೆ ಚಪ್ಪೆ ಚಪ್ಪೆ ಹಾಕೊಂಡು ಸೊ ಅಂಚಾದು ಫ್ರೆಶ್ ಅದು ಒಂಚೂರು ಎಣ್ಣೆ ಜಾಸ್ತಿ ಅಂಡ್ ಫ್ರೆಶ್ ಅದು ಪೊಟ್ಯಾಟೊ ಫ್ರೈ ಮಂತದಿತ್ತೆ ವಾವ್ ಎಂಕ್ ಜೋರ್ ಬಡ ಒಂದುಂಡು ಇತ್ತೆ ರಪ್ಪ ಉಂಡು ಬಿಟ್ಪೆ ಹಾ ನೆಕ್ಕಿತ್ತೆ ದಾದ ಪಾಡ್ದಿನ್ ಪಂಡ ಎಣ್ಣೆ ಪಾಡ್ದಿನಿ ಬಟಾಟೆನ ಉದ್ದ ಮೂರ್ದು ಪಾಡ್ದಿನಿ ಬೊಕ್ಕ ಬಟಾಟೆ ಒಂಚೂರು ಬೇಯ್ಬೊಕ್ಕ ಎಣ್ಣೆಡೆ ಉಪ್ಪು ಬೊಕ್ಕ ಚಿಲ್ಲಿ ಪೌಡರ್ ಆತೆ ಬೇತೆ ದಾಲ ಸ್ಪೆಷಲಿ ಚಿಲ್ಲಿ ಪೌಡರ್ ಯಾನ್ ಪಾಡೂರೆ ಎವರೆಸ್ಟ್ ದಕ್ಕಲ್ನ ಟಿಕ್ಕಲ್ ಆಲ್ ಟು ಖಡಕ್ ಸ್ಪೈಸಿ ಬರರೆ ಬೋಡಾದು ಮಂತದಿ ನಂಚಿನ ಪೊಟ್ಯಾಟೊ ಫ್ರೈ ಇತ್ತೆ ರಪ್ಪ ಉಂಡುದು ಲಕ್ಕು ನಾನು Sorry, I forgot about you. Amboda, mom. Ode. Wait. ಬನ್ನಿ ಹೋಗುವ ತಿನ್ನುವ. ಹಾ ಊಟ ಎಲ್ಲ ಆಗಿಲ್ಲ ಮನಸಾತಿಜಿ ನನ್ನ ಮನಸಾಪು ನೇಡ್ ದುಂಬು ಒಂಚೂರು ಅಡೇಗೆ ನಿಕಲ್ ನೋಟು ಪಾತೆರ್ಗ ಬೊಕ ವ್ಲಾಗ್ ಎಂಡ್ ಮಂತ್ ಪೋಡತ್ತೆ ಎಂಡ್ ಮಂತ್ ಜಿನ ಇಂಚ ಸೊ ಕಾಜಿ ಪಾಡ್ದೆ ತುಲೆ ಗೌರಿ ಪೂಜೆ ಪುರದಾಲ ಮನ್ ಪೂಜಾ ಬಟ್ ಎವ್ರಿ ಇಯರ್ ಒಂದೊಂಜಿ ಕಾಜಿ ಬೋಡೆ ಇಂಕ್ ವರ್ಷ ಇಡೀ ಕೈ ಕಾಲಿ ಇಪ್ಪುನು ಬಟ್ ಗೌರಿ ಪರ್ಬಗ್ಲ ಗಣೇಶ ಪರ್ಬಗ್ಲ ಕಾಜಿ ಒಂಜಿ ಪಾಡ್ವೆ ಕೊಡ್ಪಾವೇರೆ ಇಂಕ್ ಮಿಸ್ ಮನ್ಪದೆ ಬಟ್ ಈ ಸಲ ಒಂಜಿ ಮಿಸ್ ಅನ್ನದ ಆಯ್ಪಣ ಎಂಕುಲು ಏಪಲ ಶಾಪಿಂಗ್ ಒಂಜ ಕಾರ್ ಪೋಪ ಇಜಂಡ ರಿಕ್ಷಾಡ್ ಪೋಪ ಸೊ ಈ ವರ್ಷ ಎಂಕುಲು 2-wheeler ಪೋಯ 2-wheeler ಒಂಜಿ ರಾಶಿ ಕವರ್ ಬ್ಯಾಗ್ ಕೊನೋಯ್ನಿ ಕವರ್ ಅಂಡ ಕೈಟ್ ಬತ್ತೊನ್ವೆ ಬ್ಯಾಗ್ ಇತ್ತಿನ ಕಾರಣ ಶೋಲ್ಡರ್ ಪೂರ ಪೇನ್ ಆರೆ ಸ್ಟಾರ್ಟ್ ಆಂಡ್ ಬೊಕ್ಕ ಆ 2-wheeler ಜತ್ತದು ಪಿರಾ ಸಾಮಾನು ಸೀಟರ್ದಿ ಒಂದ ಇಜನ ಕೈಟ ಇಜನ ಪುಗ್ಗೆಲ್ಡೆ ಪಾಡೊಂದು ಪೋದು ಕಾಜಿ ದಲ್ಪ ಕುಲ್ಲುದು ಕಾಜಿ ಪಾಡವನ ಆಟ್ ಪೇಷನ್ಸ್ ಇತ್ತುಜಿ ಸೊ ಅಂಚಾದ ಎಂಚನ ಉಂಡು ಪೋಯಿ ವರ್ಷದೊಂಡು ಇಂಚ ಹೋಂಡಲ ದೇವಸ್ಥಾನಕ್ಕೆ ಪೂರ ಪೋದಿತ್ತಿನ ಅಲ್ಪ ತಿಕ್ಕಿನ ಕಾಜಿಲೆ ಪೂರ ದೆದ್ದಿತ್ತೆ ಕಾಜಿ ಗೀಜಿ ಬಿನಿ ದಕ್ಕ ಪೂರ ಸೇಫ್ ಉಂಡು ಒಂಜ ಪುಡತ್ ಪೋಡು ಇಜಿನ ಇಂಚ ದೆತ್ತದು ಏತ್ ಎನ್ನ ಮಸ್ತ್ ವರ್ಷದಿಂಚಿದ ಉಂಡು ಕಾಜಿ ಮದ್ಮೆದ ಸಮೇತ ನನ್ನಲದಿತ್ತೆ ಸೊ ಅಂಚಾದ್ ಕೆಲವೊಂಜಿ ಫೆಸ್ಟಿವಲ್ ಪಾಡ್ವೆ ಬಟ್ ಸ್ಪೆಷಲಿ ಬ್ಲಾಕ್ ಬ್ಯಾಂಗಲ್ಸ್ ಯಾನು ರಡ್ಡು ದಿನಲ ಗೌರಿ ಹಬ್ಬಗ್ಲ ಗಣೇಶ ಹಬ್ಬಗ್ಲ ಪಾಡ್ವೆ ಪರ್ಬ ಐ ಆಮ್ ಸೋ ಸಾರಿ ಪರ್ಬಗ್ ಪಾಡ್ವೆ ಸೊ ಆತೆ ಇನ್ನಿತ ಶಾಪಿಂಗ್ ಪೋಯಿನ ವ್ಲಾಗ್ ವಿಡಿಯೋ ಮಲ್ಪರೆ ಆಯ್ಜೆ ಎಂಕದ ಪಂಡೈತೆ ಅನು ಮಸ್ತ್ ಸಾಮಾನ್ ಇತ್ತು ಸೊ ಅಂಚಾದ್ ವಿಡಿಯೋ ಮಲ್ಪರೆ ಆಯ್ಜಿ ಬೊಕ ಸಾಮಾನ್ ಕನತಿನ ಕೆಲವೊಂಜಿ ತುಚ್ಪಾಯೆ ನಾನ ಎಲ್ಲೆದ ಪರ್ಬದ ವ್ಲಾಗ್ ಮಂತದ ನಿಕಲ್ ನೋಟು ಶೇರ್ ಮನ್ಪೆ ಶಾರ್ಟ್ ಅಂಡ್ ಸ್ವೀಟ್ ಆದ ಸಿಂಪಲ್ ಆಗಿ ಶೇರ್ ಮಾಡ್ತೆ ನಿಕುಲ್ ಮಾತೆಲ್ಲ ಕಾತೊಂದು ಪರದೆನ್ವೆ ಪಿರ ತಿಕ್ಕುವೆ ಆಯ್ನಾತ್ ಬೇಗ ಬುಕ್ ಕೊಂಜಿ ಪಸತಾಯಿನ ವ್ಲಾಗ್ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್ ಬಾಯ್